Hi guys, welcome back to YouTube channel. ಈ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ವಿಶೇಷವಾದ ಪಂಡ ಬರ್ತ್ಡೇಗೆ ಮಾತ್ರ ಏರ್ ಪೂರ ವಿಶ್ ಮಂತಿದ್ದಾರೆ ಇಂಕ್ ಅಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್ ಏತ್ ಥ್ಯಾಂಕ್ ಯು ಪಂಡಲ್ಲ ಯಾರು ಜಿ ಬೊಕ್ಕ ರಿಪ್ಲೈ ಕೊರ್ನ ಅಂತ ಲೇಟ್ ಆತನು ಬಿಸಿ ಇತ್ತೆ ಅಂಜ ಕೆಲವ್ರಿಗೆ ಬೇಜಾರಾತನೆ ಲೇಟ್ ರಿಪ್ಲೈ ಕೊಡ್ತೆ ಪಂದ್ ಬಟ್ ನಾನು ಮಾತಾಡಲಿಲ್ಲ ರಿಪ್ಲೈ ಮಾತ್ರ ಕೊಡ್ತೆ ಅಂಚ ಸೊ ಏರ್ಲ ಬೇಜಾರು ಮಲ್ತು ನೋಡ್ಚಿ ಮಾತಾಡಲಿಲ್ಲ ನಾನು ರಿಪ್ಲೈ ಕೊಡ್ತೆ ಲೇಟ್ ಅನ್ನದ ಮಲ್ಲ ಜಲ್ ಪಂಡ ಇದಕ್ಕೆ ಗೊತ್ತಿಪ್ಪುಂಡು ಬರ್ತ್ಡೇ ಪನ್ನಾಗ ಈಗಲಿಗೆ ವರ್ಷ ಕಾಂಟ್ಯಾಕ್ಟ್ ಜಾಸ್ತಿ ಆಪಿನ ತಂದೆ ಕಮ್ಮಿ ಆಪಲ ಆಪುಜಿ ಪಂಡ ನಮ್ಮ ವರ್ಷ ಪೋಯ್ಲಕನ ಜಾಸ್ತಿ ಕಾಂಟ್ಯಾಕ್ಟ್ಸ್ ಆಪಿನ ಸೊ ವಿಶೇಸ್ಲ ಜಾಸ್ತಿ ಬರೋಂದಿಪ್ಪುಂಡು ಸೊ ಅಕಲ್ನ ವಿಶೇಸ್ಲ ನಮ್ಮ ಅನ್ಮಲ್ಪೇರ ಆಪುಜಿ ದಯಪಂಡ ಪ್ರತಿ ಒಂಜಿ ವಿಶೇಸ್ಲ ನಮಕ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಅಂಚ ಬೊಕ ಏರ್ ಮಾತೆ ಎನ್ನ ಫೋಟೋನ ಸ್ಕ್ರೀನ್ ಪಂಡ ಏನ ಬರ್ತೀರಿ ಗೈಸ್ ಏನು ಮತ್ತೆ ನನ್ನ ಫೋಟೋ ಸ್ಟೇಟಸ್ ಪಾಡ್ದಾರೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಫೋಟೋನ ಸ್ಕ್ರೀನ್ ಶಾಟ್ ದೆತ್ತದು ಪಾಡ್ದಿನಕ್ಕೆ ಲೈಟ್ ಕ್ಲಾರಿಟಿ ಕಮ್ಮಿ ಆಗಿದೆ ಕಮ್ಮಿ ಮಲ್ತದ್ದು ಪಾಡ್ನಿಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಟ್ಲೀಸ್ಟ್ ಪಾಡ್ದಾರೆ ಈ ಸತಿ ಈ ಸ್ಕ್ರೀನ್ ಶಾಟ್ ದೆಪ್ಪರ ಆಪಚ್ಚಿ ಪಂಡ ಸ್ಟೇಟಸ್ ದೆಪ್ಪರ ಆಪುಂಡು ವಾಟ್ಸಪ್ ಟಿಪ್ಪಿದೆ ನಮಗೆ ದೆಪ್ಪರ ಆಪಚ್ಚಿ ಎಲ್ಲ ಹೋಯ್ಚಿ ಅಂಚ ಅಪರೂಪ ಕೊಂಚ ರಡ್ಡು ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಲ್ತಿದೆ ನನ್ನ ಫೋಟೋ ಅಡ್ಡ ಬರ್ತೀವಿ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಗಿಲ್ಲ ಏರ್ ವಿಶ್ ಮಲ್ತಿದಾರ ಅಂಚನೆ ಏರ್ ಮತ್ತು ವಿಶ್ ಮಲ್ದಿಜಾರ ಅಕ್ಲಿಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಇಂಚನೆ ಸಪೋರ್ಟು ಆಶೀರ್ವಾದ ಯಾಪಲ್ಲ ಇಪ್ಪಡು ಬರ್ತ್ಡೇದ ವ್ಲಾಗ್ ಮಲ್ಪೆ ರಾತಿಜಿ ಯಾನು ಇದ್ದಾಂಡಿಲ್ಲಾಡು ಅಂಚೋಸ್ಕರ ಬೊಕ್ಕ ಬರ್ತ್ಡೇದ ಗಿಫ್ಟ್ ದಾದ ಮಲ್ ತಿಕ್ಕನ್ ಪಂಡ ನಿಕುಲ್ನ ಸಪೋರ್ಟ್ ತಿಕ್ಕದು ನಿಂಕ್ ಅವೇ ಇಂಕ ಬರ್ಡೇದ ಗಿಫ್ಟ್ ಬೊಕ್ಕ ಇಂಕ ವಾಚ್ ಬೊಕ್ಕ ಬ್ಯಾಗ್ ಬೊಕ್ಕ ಅಮ್ಮ ಪಪ್ಪನ ಡ್ರೆಸ್ ಕೇಕ್ಸ್ ಅಂಚ ಸುಮಾರು ತಿಕ್ಕದು ಅಂಚನೆ ನಿಕ್ಕಲ್ನ ಪ್ರೀತಿ ಮೋಕೆ ಆಶೀರ್ವಾದ ಪೂರ ತಿಕ್ಕದನು ಮಾತಿರ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಮಾಡಂದಿಲ್ಲ ಸೊ ನೀ ವ್ಲಾಗ್ ಯಾನು ಒಳ್ಳೆ ಪಂಡ ಪಪ್ಪನೊಂಜಿ ಸೈಟ್ದ ಬೇಲೆ ತೀರ ಬೈದೆ ಯಾಂಕತ್ತು ಪಪ್ಪಗ್ ಪನ್ನಕೈನ ಡಿಗ್ರಿ ಕಂಪ್ಲೀಟ್ ಆಂಡ್ ಸೊ ಆಯ್ತಂಜಿ ವ್ಲಾಗ್ ಯಾನು ಪಾಡ್ದೆ ತೂಲಿ ಈ ವ್ಲಾಗ್ ಏಪ ಬರ್ಕೊಂಡು ಗೊತ್ತಿಜ್ಜಿ ಸೊ ಏನು ಫ್ರೆಂಡ್ಸ್ನ ಕಲ್ಲ ಮೀಟಪ್ ಆಪಿನ ಒಂಜಿ ಮೀಟಪ್ ಆಪಿನ ಲಾಸ್ಟ್ ಡೇ ಕಲ ಎಕ್ಸಾಮ್ದ ಲಾಸ್ಟ್ ಡೇದ ವ್ಲಾಗ್ ಯಾನು ಪಾಡ್ದೇನೆ ಪಾಡ್ತಿಜಿತ್ತೆ ನಾ ಪಾಡಂಡ ಒಕತ್ತು ಪನ್ಪೇನೆ ಸೊ ಒಳ್ಳೆ ಪಾಡ್ವೆ ಐಬಕ್ ಆಟಿದ ಅಮಾವಾಸ್ಯದ ಐತಲ್ಲ ಏನು ವ್ಲಾಗ್ ಪಾಡ್ದೆ ತೂಲಿ ಅಂಚ ಅದೇ ಸೈಟ್ ತೀರ ಬತ್ತೀನಿ ಪಪ್ಪ ನೋಡಿ ಎಂಕ್ ರಜೆ ನನ್ನ ಕುಡೊಂಜಿ ಗುಡ್ ನ್ಯೂಸ್ ಉಂಡು ನಾನು ನೆಕ್ಸ್ಟ್ ಪಂಪಿದ ಅದಂದು ಡಿಗ್ರಿ ಕಂಪ್ಲೀಟ್ ಆಂಡತೆ ಸೊ ಪಿರೊಂಜಿ ಗುಡ್ ನ್ಯೂಸ್ ಉಂಡು ನಿಕ್ಲಿಗೆ ಅಂಚ ಎಂಕ ಖುಷಿ ಅಂದ್ರೆ ಸಿಕ್ಲಿಲ್ಲ ಪನೋಡತೆ ಅಂಚಸ್ಕರ ಪನ್ಪೆನ ಐನದ್ ಬೇಗ ಬೊಕ ಪಪ್ಪನೊಟ್ಟಿಗೆ ಅದ ಬತ್ತಿನ ಪಂಡ ಒಂಜಿ ರೀಸನ್ ಇಂಕೊಂಜಿ ಹಾಸ್ಪಿಟಲ್ ಪೋಯರ್ ಉಂಡು ಸೊ ಹಾಸ್ಪಿಟಲ್ ದಾಯ ಬಂಡ ನಿಕ್ಲೆಂದಿಪ್ಪರು ಮೂರು ಸರಿ ಇಲ್ಲ ಮಲ್ಲಿಗೆ ದಾಯ ಜ್ವರ ಶೀತ ಬರ ದಾಲತ್ ಇಂಕೊಂಜಿ ಪನ್ಪೆ ಇಂಕೊಂಜಿ ಪಂಡ ಮುಲ್ಪ ತೂರಿಪ್ಪರು ತೂದಿಪ್ಪರು ಗುಳ್ಳೆ ಕೆಲವೇರು ಒಬ್ಸರ್ವ್ ಮಲ್ತಿದ್ದಾರೆ ಕೆಲವೇರಿಗೆ ಒಬ್ಸರ್ವ್ ಮಲ್ತಿಚ್ಚಾರು ಮೇ ಬಿ ಗೊತ್ತಿಜ್ಜಿ ಅವು ಗುಳ್ಳೆದಾದ ಪಂಡ ಮಿಕೋಸಿಸ್ ಸಿಸ್ಟ್ ಆಯ್ತಾ ಪುದರ್ ಮಿಕೋಸಿಸ್ ಸಿಸ್ಟ್ ಇಂದು ಗುಳ್ಳೆ ಪಂಡ ಹಿಂಗೆ 10 ವರ್ಷದ ದುಂಬತಿತ್ತು 10-11 ವರ್ಷದ ದುಂಬತಿತ್ತಂಡು ಸೊ ಅಪ್ಪಗ ಬತ್ತಿಪ್ಪುನಾಗ ಸರ್ಜರಿ ಮಲ್ದಿತ್ತ ಯಾನಪ್ಪಗೆ ಮಸ್ತ್ ಎಲ್ಲಿಯತ್ತೆ ಒಂಜಿ ಫಿಫ್ತ್ ಅಲ್ಲ 6th ಅಂಚದ ನಿತ್ಯ ತೋಚೋಡಿ ನೆನಪಿಜ್ಜಿ ಬಟ್ ನಮ್ಮ ಸರ್ಜರಿ ಮಲ್ತಿದ್ದ ಅವು ಅಪ್ಪಗೆ ಏಪನೆ ಹಾಸ್ಪಿಟಲ್ ನೆನಪಿಜ್ಜೆ ಅಂಚ ಮಲ್ತದೆ ಫುಲ್ ಸರ್ಜರಿ ಮಲ್ದಿತ್ತೇರಿ ಅವು ಗುಳ್ಳೆ ಪಂಡ ಪಾತೆರ್ನಾಗ ಅಡ್ಡ ಬರ್ಪುಡು ಬೊಕ್ಕ ಈಗ ತಿನ್ನಾಗೊಂಡತಿ ಚುಚ್ಚಿದು ಹೋಗ್ಬೋದು ಬೇನೆದ ಅಲ್ಲಿಜ್ಜಿ ಚುಚ್ಚಿದು ಹೋಗ್ಬೋದು ಕೆಲವೇರಿಗೆ ಕನ್ನಡ ಬರ್ಪುಂಡು ಪನ್ಪೇರು ಬಟ್ ಇಂಕ ಲಿಪ್ಸ್ ಬೈದಿನಿ ಮುಲ್ಪ ಅಂಚಪ್ಪಗ ಸರ್ಜರಿ ಮಲ್ದಿತ್ತೇನಾ 10-12 ವರ್ಷದ ಓದಿತ್ತು ಕಂಪ್ಲೀಟ್ಲಿ ಜಿ ರೀಸೆಂಟ್ಲಿ 1.5 years ಬ್ಯಾಕ್ ಪಿರಂಚನೆ ಬರ್ತೇನೆ ಫಸ್ಟ್ ಹೆಂಗೆ ಕಾದಿತ್ತು 10 ಮಿನಿಟ್ ಅವು ಮೂಳು ಬರ್ತದೆ ಈ ಮೂಳು ಬೈದೆ ಬೊಕ್ಕ ಬರ್ತೀನಿ ರೀಸೆಂಟ್ಲಿ 1 year ಬ್ಯಾಕ್ ಮೂಳು ಬರ್ತಿರಲ್ಲ ಅವ್ಳು ಹೊರ ಸರ್ಜರಿ ಪಂಡ ಮಲ್ದಿತ್ತೆ ಗೊತ್ತಣ್ಣ ಮಲ್ತದ್ದು ಅಕ್ಕಲ್ ಫಸ್ಟ್ ಪಂಡದೆ 10 ವರ್ಷದ ತುಂಬ ಅವು ಅಪ್ಪಗೆ ಇಂತೋಷ್ ಪದಿತ್ತೆ ಪೋಷ್ ಮಳ್ಳು ಗುಳ್ಳೆ ಅದು ಇಂಕ ಅಪ್ಪಗೆ ಎಲ್ಲಿದೆ ಇಂತೋಷ್ ಪದಿತ್ತೆ ಮೂರನೇ ಫಸ್ಟ್ ರೀಸೆಂಟ್ಲಿ ಮಾಡಿದೆ 1 years ಬ್ಯಾಕ್ ಅಂತ ಸರ್ಜರಿ ಅಪ್ಪಗೆಲ್ಲ ಮಲ್ತದೆ ಸರ್ಜರಿ ಸೆಕೆಂಡ್ ಸರ್ಜರಿ ಮಲ್ತದೆ ಅಪ್ಪಗೆ ಈತಿ ತೋಷ್ ಪದಿರಿ ಇಂಕ ಅಪ್ಪಗೆ ದಾದ ನಿಂಗೆ ಪೋತಿಜಿ ದಾದನ ಪೋಪುಂಡು ಬಂದೆನ್ನೆ ಹೊರಾಂಡ್ ಮಾರದು ಈತಿಲ್ಲಿ ತೋಜುನತ್ತ ತೂನ ಮಲ್ಲೆತ್ತು ಮಲ್ಲಿಜ್ಜಿ ಪೋ ಬಂದಾಂಡ್ ಅಂಚ ಸೊ ದೆತ್ತೆ ತೋಷ್ಪಾಯಿ ಬೊಕ್ಕ ನೆಕ್ಸ್ಟ್ ದಿನ ಶಿಚಿಪುರ ಪಾಡಿತ್ತೇನೆ ಗೊತ್ತಾಂಡಿ 2-3 ದಿನ ಪಡ ಅಂಚ ನಿತ್ತನು ಗೊತ್ತಾಂಡಿ ಫುಲ್ ಕಂಪ್ಲೀಟ್ಲಿ ಪೋತಿದ್ದೆ ಅಂಚ ನಿತ್ತೆ ಅಂಚ ಇಂಕ್ ದಯ ಬೊಕ್ಕ ತೋಷ್ಪಾದಿತ್ತೆ ಓಕೆ ಇದು ಪೋಂಡು ಕೇಂಡೆ ಅಂದು ಪೋಪುಣತ್ತಿನ ಪೋಂಡು ಬಂಡೆ
ಆಯ್ಬಕ್ಕ 2 days ಬೊಕ್ಕ ಪಿರ ಬತ್ತೇನೆ ಹಾಸ್ಪಿಟಲ್ ಅಂಚೆ ನಿತ್ತುನು ಗೊತ್ತ ನೇ ಪಂಡ ಅಂಚೆ ಉಂಡು ಬಂಡೆ ಕೇರ್ ಬಂಡೆ ಡಾಕ್ಟರ್ ಬಂಡೆ ಒಂಜಿ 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 ಸಮಯ ಬೊಕ್ಕ ಪೋಪು ತನ್ನತ್ತಿಗೆ ಪೋಪು ಸೊ ಆ ಒಂತ ಸಮಯ ಪೋಪು ಬಂದ ನನ್ನಲ್ಲ ಪೋತಿಜ ಸರ್ಜರಿ ಮನ್ಸ ಸಮಲ ಆತಿಜ ಗೊತ್ತಂಡೆ ಸೊ ಅಂಚ ಅವು ಕಂಪ್ಲೀಟ್ಲಿ ಪೋತುಜಿ ಅಂಚೆ ನಿತ್ತುನು ಗೊತ್ತಂಡೆ ಅಂಚ ಒಂಜಿ ಎಂಕ್ ಬೊಕ್ಕ ರಡ್ಡ್ ಸರ್ಜರಿ ಆಂಡ ಸರ್ಜರಿ ಆಯ್ಬೇಕು ಅನ್ನತ್ತೆ ಒನ್ನಸ್ ಮಲ್ಪೆರ್ ಪಂಡ ಆಪುಜಿ ಬೇನೆ ಉಪ್ಪುಂಡು ಪಾತೆರೆಲ್ಲ ಆಪುಜಿ ಇಟ್ಲಿಗೆ ಒಂದು ಸ್ಟಿಚ್ ಪೂರ ಪಾಡ್ದಿಪ್ಪೆರ್ತಿ ಲಿಕ್ವಿಡ್ ನೀರು ಮಾತ್ರ ಪರ್ಯರೆ ನಿಂಗೆ ರಡ್ಡ್ ಸರ್ಜರಿ ಆಂಡ ನಿಂಗೆ ಮಂಡೆ ಹಾಳಾಂಡ್ ಮಾರೆ ನಾನು ಪಿರ ಅಂಚನೆ ನೀ ಅಂಚ ಇತ್ತೆ ಪೋಡು ನೀ ಅಂದೆಪ್ಪು ನಿಜ ಎಂದಿತ್ತೆ ಗೊತ್ತಾಂಡೆ ಅಂಚ ಅವು ಇತ್ತೆ ಎಂಚ ಪಂಡ ಮಲ್ಲ ಮಲ್ಲ ಬತ್ತ ನಿಖಿಲ್ ಸುಮಾರು ಕೆಲವರಿಗೆ ಗೊತ್ತುಂಡು ಮಸ್ತ್ ಜನ ಕೇಂದ್ರ ಕಾಲೇಜ್ ತಗಲಿ ಮತ್ತೆ ಗೊತ್ತುಂಡು ಕೇಂದ್ರ ಸುಮಾರು ಜನ ದಾದತ್ತಿನ ಕೆಲವರು ದಾದ ಮಕ್ಕರ ಎಂಚ ಅನ್ಪಿನಿ ಮಕ್ಕಳ ಅನ್ಪೇರು ಮತ್ತೆ ಅಪ್ಪಾಗ ಮತ್ತೆ ಬೇಜಾರು ಹೊರಕ್ಕ ನಮ್ಮ ಪ್ರಾಬ್ಲಮ್ ನಮಕ್ ಗೊತ್ತಂಡಿ ಅಕ್ಲಿಗೆ ಅರ್ಥ ಆಪುಂಡ ಉಪ್ಪಿನ ಬೊಕ್ಕದ ವಿಷಯ ಅಂಚ ಇತ್ತೆ ಪಂಡ ಪಿರ ದೆಪ್ಪುಗ ಪಂದುಲ್ಲೆ ಇತ್ತೆ ನನ್ನ ನೆಕ್ಸ್ಟ್ ಡಿಗ್ರಿ ಪೂರ ಕಂಪ್ಲೀಟ್ ಆಂಡತೆ ನಾನು 8ನೇ ನನಗೆ ಎಕ್ಸಾಮ್ ಪೂರ ಪಂದೇನು ವೆಯ್ಟ್ ಮಲ್ತೊಂದಿತ್ತು ಎಕ್ಸಾಮ್ ಪೂರ ಆವಡ್ ರಜೆ ಮತ್ತೆ ಆಪುಂಡತೆ ಎಕ್ಸಾಮ್ ಪೂರ ಅದು ದೆಪ್ಪುಗ ಪಂದ್ ಸೊ ಇನ್ನು ಹಾಸ್ಪಿಟಲ್ ಪೋವೊಂದುಲ್ಲೆ ದೆಪ್ಪೋಡು ಬಂದು ಸೊ ನಿಕ್ಲಿಗೆ ಒಂಜಿ ವೇಳೆ ಕನ್ಫರ್ಮ್ ಇಜ್ಜಿ ಪಂಡ ಡಾಕ್ಟರ್ ಉಳ್ಳೆ ರಜ್ಜ ಪಂದು ಕನ್ಫರ್ಮ್ ಇಜ್ಜಿ ಒಂಜಿ ವೇಳೆ ಹಾಸ್ಪಿಟಲ್ ಮೀನು ಪೋದಿತ್ತುಂಡ ದೆತ್ತುಂಡ ಯಾನಿಕ್ಲಿಗೆ ಪನ್ಪೆ ಬೊಕ್ಕ ಇತ್ತ ಪ್ರೊಸೀಜರ್ ಇಂಚ ಪಂಡ ಸುಮಾರು ಇಂಜೆಕ್ಷನ್ ತಿನ್ನೋಡ ಅವು ಯಾನು ಆಯ್ ಬೊಕ್ಕ ಸರ್ಜರಿ ಮಂತ್ ದೆಪ್ಪೆರು ಗುಲ್ಲಿನ ದೆಪ್ಪೆರು ಹಾಸ್ಪಿಟಲ್ ಮತ್ತೆ ವೀಡಿಯೋ ಮನ್ಪೇರ ಆಪುಜತೆ ಅಂಚೆ ಸೊ ನಾನು ಹಾಸ್ಪಿಟಲ್ಗೆ ಪೋದು ದೆಬ್ಡಾದ ಬರೋಡು ಒಂಚಿ ವೇಳೆ ಆಂಡ ಇಜ್ಜಿನ ಗೊತ್ತಿದ್ದು ದಾದ ಬಂದು ಒಂಜಿ ಪೋದು ಬರ್ಕ ಪೋದು ಬರ್ತದೆ ಯಾನಿಕ್ಲೆ ದಾದಂದು ಪನ್ಪೆ ಓಕೆನಾ ಅಂಚ ಓಕೆ ಮರ್ದಿಗೆ ಪೋಯ ಒಂದು ಪಂಡೇರು ಡಾಕ್ಟ್ರು ಎಲ್ಲೆ ಸರ್ಜರಿ ಮಲ್ಪುಗ ಐಕ್ ಚಾ ಪಡ್ದು ಸೊ ಇಲ್ಲಾಗ ರಿಟರ್ನ್ ಪೋವಂತಿಲ್ಲ ನಾನು ನೆಕ್ಸ್ಟ್ ದ ವ್ಲಾಗ್ ಕಂಟಿನ್ಯೂ ವ್ಲಾಗ್ ತುಲೆ ಒಂದು ನೆಕ್ಸ್ಟ್ ಡೇ ಹಾಸ್ಪಿಟಲ್ ಬಂದಿದ್ದೆ ಸರ್ಜರಿಗೆ ಬಂದಿದ್ದೆ ಸರ್ಜರಿ ಮಲ್ಪೇರಿಗೆ ಸೊ ನಿಕ್ಲಿ ನನ್ನ ಸರ್ಜರಿ ಆಯಿ ಬುಕ್ಕ ಯಾನು ನಿಕ್ಲಿಗೆ ತಿಕ್ಕುವೆ ಬಬ್ಬಾ ಸರ್ಜರಿ ಆಂಡ್ ತೂಲೆ ಎನ್ನ ಮೋನೆ ಇಂಕ್ ಬುಲ್ಪೆರ್ಲ ಬೈದು ನಾಲ್ಕು ಬೇನೆ ತಲೆದೆಲ್ಲ ತಿರುಗುತ್ತುಂಡು ಇಲ್ಲಿ ಏನು ತೋಷ್ಪಾವೆ ಎಂದು ಎಲ್ಲ ಗುಲ್ಲೆ ದುಲೆ ಇತ್ತಿನ ಈತ್ ಮಲ್ಲ ತೂಲೆ ಎನ್ನ ಮೋನೆ ಇಂಕ ತರ ತಿರ್ಗೊಂದಿಂದು ಅಂಚೆನಿತ್ತ ಲ್ಯಾಬ್ ಕೊನೆರೆ ಪಂತಿರ್ನುವೇನು ಸೊ ಲ್ಯಾಬ್ ಕೊನೊಂದುಲ್ಲೆ ಪಂಡ ಮಾಸ್ಕ್ ಪಾಡ್ದಿಂದೆ ಪಂಡ ಅವು ಮಾತೆಲ್ಲ ತೂಪೆರೆ ಈಕೋಸ್ಕರ ಮಾಸ್ಕ್ ಪಾಡ್ದಿನಿ ಮಾಸ್ಕ್ ಪಾಡ್ದು ತಿರ್ತು ಲ್ಯಾಬ್ ಕೊನೊಂದುಲ್ಲೆ ಐ ಬೊಕ್ಕ ಮರ್ದು ಮೆಡಿಕಲ್ಗೆ ಒಂದು ಕೊಡ್ತೇವೆ ಚೀಟ್ ಕೊಡ್ತೇವೆ ಅವಲಕ್ಕ ಟ್ಯಾಬ್ಲೆಟ್ ತೊಂಡೆ ಸೊ ಇತ್ತೆ ಇಲ್ಲಕ್ಕೆ ಪಿದಾಡುನು ಇಲ್ಲಗೆ ಪೋಂದುಲ್ಲೆ ಇಲ್ಲಗ ಪೋನಾಗ ಅಲ್ಲಿ ಒಂಚಿ ಮೊಬೈಲ್ದ ಕವರ್ ಪಾಡ್ರೆ ಒಂಚಿ ಇತ್ತುಂಡು ಸೊ ಮೊಬೈಲ್ದ ಗ್ಲಾಸ್ ಪಾಡ್ಯರೆ ಸೊ ಗ್ಲಾಸ್ ಪಾಡಿ ಎಂಕ್ಲ ಅಮ್ಮಗ್ಲ ಅಲ್ಲಿ ತಿರ್ಬೇಕಮ್ಮ ಜ್ಯೂಸ್ ಬರ್ಕ ಬಂದಿರ ಎಂಕ್ಲ ಮಸ್ತ್ ಪೇಯ್ನ್ ಇತ್ತು ಡಾಕ್ಟರ್ ಬಂದಿತ್ತಿರಿ ಕೋಲ್ಡ್ ಐಟಮ್ ತಿನ್ಲೆ ಬಂದು ಐಸ್ ಕ್ರೀಮ್ ಮಾತ ಸೊ ಜ್ಯೂಸ್ ಪರಿಯರ ಬತ್ತ ಅವು ಆಯ್ಬುಕ್ಕ ಜ್ಯೂಸ್ ಆಯ್ಬುಕ್ಕ ಸೀದಾ ಇಲ್ಲಡ ಸ್ಟಿಚ್ ತುಲೆ 4 ಸ್ಟಿಚ್ ಪಾಡ್ದೇರಿ ಹೆವಿ ಪೇಯ್ನ್ ಉಂಡು ಇತ್ತಲ ಪೇಯ್ನ್ ಉಂಡು ಬಟ್ ಇತ್ತು ಪಾತೆರ ಹಾಪುಂಡು ಅನಿ ಪಾತೆರ ಒಂದು ಇಜ್ಜಾಂಡು ಅಂಚ ತುಲೆ ಎನ್ನ ಮೋನೆದ ಶೇಪೇ ಚೇಂಜ್ ಆತುಂಡು ಇಂಚ ಸರ್ಜರಿ ಇತ್ತೇನೆ ಆಯ್ ಬೊಕ್ಕ ಸೀದಾ ಇಲ್ಲಕ್ಕೆ ಪೋಯ್ ಬೊಕ್ಕ ಚೂರು ರೆಸ್ಟ್ ಮಂತೆ ಆಯ್ ಬೊಕ್ಕ ಮಾತ್ರ ಟ್ಯಾಬ್ಲೆಟ್ಸ್ ಉಳ್ಳಿ ಏದು ಟ್ಯಾಬ್ಲೆಟ್ಸ್ ಉಂಡು ದಿನಕ್ಕೆ 9 ಟ್ಯಾಬ್ಲೆಟ್ ಪರಿಯರುಂಡು ಸೊ ಸಾರಿ ಅಂದಂದು ದಿನಕ್ಕೆ 16 ಟ್ಯಾಬ್ಲೆಟ್ 12 ಟ್ಯಾಬ್ಲೆಟ್ ಉಂಡು ಸೊ ಅಂಚನೆ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ರೆಸ್ಟ್ ಮಲ್ಪೆ ಬಾಯ್ ಅಂಟಿಲ್ ನೆಕ್ಸ್ಟ್ ಟೈಮ್.